ಇನಿ ಫಸ್ಟ್ ಟೈಮ್ ಬೆಳ್ತಂಗಡಿ ಡಿಪ್ಪುನಂಚಿನ ಮುಳಿಯದಕ್ಲನ ಗೋಲ್ಡ್ ಅಂಡ್ ಡೈಮಂಡ್ಸ್ ಹೊಸ ಶೋರೂಮ್ಗೆ ಬತ್ತದು ನೆಕ್ಸ್ಟ್ ಎನ್ನ ಮದಿಮೆಗೆ ಮುಲ್ಪನೆ ಗೋಲ್ಡ್ ಶಾಪಿಂಗ್ ಮಲ್ಪೊಡುಂದಾಂಡ್. ಹೇ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಮಿನಿ ವ್ಲಾಗ್. ನಮಕ್ಕಿನಿ ಪಾಯರೆತ್ತೀನಿ ಬೆಳ್ತಂಗಡಿಗೆ ಎನ್ನ ಎಲ್ಲದ 46 ಕಿಲೋಮೀಟರ್ ಪಾಯರೆತ್ತಂಡು. ಯಾನಿನಿ ದಾಯ ಬೆಳ್ತಂಗಡಿ ಪೋಂದುಲ್ಲೆ ಪಂಡ ಮುಳಿಯದಕ್ಲನ ಗೋಲ್ಡ್ ಅಂಡ್ ಡೈಮಂಡ್ಸ್ ಹೊಸ ಶೋರೂಮ್ ಇನೋಗ್ರೇಷನ್ ಇತ್ತಂಡು. ಐಕ್ ಈ ತೆಡ್ಡೆ ಕಾರ್ಯಕ್ರಮಕ್ಕೆ ಟ್ರೆಡಿಷನಲ್ ಆದ ರೆಡಿ ಅದು ಪೋಂದುಲ್ಲೆ. ಮುಲ್ತ ಸ್ಪೆಷಲ್ ಗೆಸ್ಟ್ ಇತ್ತಿನಿ ರಮೇಶ್ ಅರವಿಂದ್ ಸರ್. ಎಲ್ಲೇರ್ದಿಂಚಿ ಎಂಕ್ಲಾರ್ನ ಮೂವೀಸ್ ಮಾತ ತೂವೊಂದಿತ್ತ ಇನಿ ಲೈವ್ ಆದ ತುಯ್ಯರೆ ತಿಕ್ಕಂಡು ಮುಳಿಯದಕ್ಲನ ಬ್ರ್ಯಾಂಡ್ ಅಂಬಾಸಿಡರ್ ಲಂಬೇರು ಮುಲ್ದ ಇನಿತ ಕಾರ್ಯಕ್ರಮ ಮಸ್ತ್ ಅರ್ಥಪೂರ್ಣವಾದ ಮಸ್ತ್ ಎಡ್ಡೆಡ್ ಮಲ್ತದೇರು. ರಮೇಶ್ ಸರ್ನ ಪಿಳಿ ಡ್ಯಾನ್ಸ್ ದ ಮೂಲಕ ಮೆರವಣಿಗೆ ವೆಲ್ಕಮ್ ಅಂತೇರು. ಹೇ ಮುಳಿಯ ಪನ್ನ ದಾದ ನೆನಪಾಪುಂಡು ಗೊತ್ತುಂಡೆ ನಮ್ಮ ಅಜ್ಜಾಜ್ಜಿನ ಕಾಲರ್ದ ಶುರುವಾಯಿನ ಇಡೇ ಮುಟ್ಟಲ್ಲ ಒಂಜಿ ನಂಬಿಕೆಗೆ ಅರ್ಹವಾಯಿನ ಬಂಗಾರದ ಕಟ್ಟೆ ಆದುಂಡು. ದುಮ್ಮು ಮಾತ ಪಾನೊಂದಿತ್ತೇರ ಅಜ್ಜಾಜ್ಜಿನಕ್ಲು ಇಂಕ್ಲು ಮುಳಿಯರ್ದೆ ತೊಂಡ ಬಂಗಾರು ಅಲ್ಪದ ಬಂಗಾರ ಎಡ್ಡುಂಡು ಪಂದು ಅವೇ ಶೋರೂಮ್ ಇನಿ ಬೆಳ್ತಂಗಡಿಡು ಮಲ್ಲ ಮಟ್ಟಡು ಇನೋಗ್ರೇಟ್ ಆತಂಡು. ಸಾರತ ಒರ್ಮನುತ್ತ 44 ಸ್ಟಾರ್ಟ್ ಆಯಿನ ಈ ಮುಳಿಯ ಜುವೆಲರ್ಸ್ ಜನಕಲ್ನ ಸಂಭ್ರಮನ್ ಬೊಕ ನಂಬಿಕೆನ್ ಜಾಸ್ತಿ ಮಲ್ತದುಂಡು. ಮುಲ್ತ ಇನಿತೊಂಜಿ ವಿಶೇಷತೆ ಎಂಗ್ ಮಸ್ತ್ ಇಷ್ಟ ದಾದ ಪಂಡ ಬೆಳ್ತಂಗಡಿ ತಾಲೂಕುಡುಪು ನಂಚಿನ 81 ಗ್ರಾಮದ ದೇವಸ್ಥಾನ ದೀಪ ಕನತದು. ಆ ದೀಪದ ಮೂಲಕ ಒಂಜಿ ದೀಪರ್ದು ಇನಿತ ಈ ಶೋರೂಮ್ ಇನೋಗ್ರೇಟ್ ಮಲ್ತೇರು. ಮುಲ್ಪ ಗೋಲ್ಡ್ ಡೈಮಂಡ್ಸ್ ಸಿಲ್ವರ್ಡ್ ಮಸ್ತ್ ಕಲೆಕ್ಷನ್ ಉಂಡು. ಯುನೀಕ್ ಡಿಸೈನ್ಸ್ ಆದು ಪಡ್ ಆಂಟಿಕ್ಡ್ ಮಸ್ತ್ ಎಡೆಡೆ ಡಿಸೈನ್ಸ್ ಉಂಡು. ಹಿಂಗ್ ಮಸ್ತ್ ಇಷ್ಟ ಅಂಡು. ನಮ್ಮ ಚೂರ್ ಸೇವಿಂಗ್ಸ್ ಮಿನಿಮಮ್ ಅಂತಂಡ ಐಟೆ ನಮ್ಮ ದೇತೊನ್ನಿ ಗೋಲ್ಡ್ ದೇತೊನ್ನಗೈಕ್ ನಮ್ಮ ದುಡ್ಡು ಕೊರ್ಪಂದಾಂಡ ವ್ಯಾಲ್ಯೂಯೇಬಲ್ ಆದಿಪ್ಪೊಡು ಉಂದಾಂಡ ಯಾನೇ ಪಲ ಚಾಯ್ಸ್ ಮಲ್ಪುನಿ ಮುಳಿಯ. ಮುಲ್ಪ ಉಲೈಡ್ ಇನೋಗ್ರೇಟ್ ಆಯ್ಬೇಕು ಪಿದೈಡ್ ಒಂಜಿ ಎಲ್ಲಿಯ ಕಾರ್ಯಕ್ರಮ ಇತ್ತಂಡು. ಆ ಕಾರ್ಯಕ್ರಮ ಮಂಗಲ್ಯ ಸರ ಲಾಂಚಿಂಗ್ ಅಂಚೆನೆ ಅಲ್ಪ ಕೆಲಸ ಮಲ್ತಿನಾಕ್ಲೆ ಕೆಲವು ಸನ್ಮಾನ ಪೂರ ಇತ್ತಂಡು. ರಮೇಶ್ ಸರ್ಲ ಸ್ಪೀಚ್ ಮಲ್ದೇರು ಲಾಸ್ಟ್ ಒಂಜಿ ಎಡ್ಡೆ ಮೆಸೇಜ್ ಲ ಕೊರಿಯರು. ಅವು ಪೂರ ಆಯ್ಬೇಕು ಜ್ಯುವೆಲರಿ ಎಂಕ್ಲು ಪಾದ ಟ್ರೈ ಮಲ್ತಾ ಶೋಕ್ ಆಂಟಿಕ್ ಡಿಸೈನ್ ಪೂರ ಇತ್ತಂಡು. ಅಂಚನೆ ಡೈಮಂಡ್ಲ ಮಸ್ತ್ ಕಲೆಕ್ಷನ್ ಇತ್ತಂಡು. ಯಾನ್ ಫಸ್ಟ್ ಟೈಮ್ ಡೈಮಂಡ್ಲ ಪಾಡೊಂದುಲ್ಲೆ ನಿಕ್ಲೆಗ್ಲ ಗೋಲ್ಡ್ ಡೈಮಂಡ್ ಸಿಲ್ವರ್ ದಾದಾಂಡಲದೆ ತೊಂದ್ರೆ ಎತ್ತಂಡ. ನಿಕ್ಲೆಗ್ ಎಡ್ಡೆ ಕಲೆಕ್ಷನ್ ಇತ್ತಿನ ಅಂಚಿನ ಶೋರೂಮ್ ಬೋರ್ಡ್ ಉಂದಾಂಡ ಖಂಡಿತವಾದ್ಲ ನಿಕ್ಲು ಮುಳಿಯ ಗೋಲ್ಡ್ ಅಂಡ್ ಡೈಮಂಡ್ಸ್ ವಿಸಿಟ್ ಮನ್ಪುಲೆ. ಬಂಗಾರ್ಗೆ ಏತ್ ರೇಟ್ ಆಂಡಲ್ ನಮ್ಮ ಮದಿಮೆನ ಟೈಮ್ ಚೂರಾಂಡಲ ಬಂಗಾರ ಬೋರ್ಡ್ ಹಾಪುಂಡು. ಐಕ್ ಇಜಿನ ಮದಿಮೆರು ದುಂಬು ಚೂರ್ ದೆತ್ತ ದೀಪ ಇಜಿನ ಮದ್ಮೆನ ಟೈಮ್ ಅಂತೂ ಬಂಗಾರ ದೆಪ್ಪುವನೆ ನಮಕ್ ಪೊಣ್ಣುಲೆ ಜ್ಯುವೆಲರಿ ಪಂಡ ಏಪಲ ಇಷ್ಟನೇ. ಪ್ರತಿಯೊಂದು ಸರ್ತಿಲ ಈ ಸರ್ತಿ ಓ ಟ್ರೆಂಡ್ ಬೈದನು ನ್ಯೂ ಕಲೆಕ್ಷನ್ ಬೈದನು ನ್ಯೂ ಡಿಸೈನ್ ಉಂಡು ಚೆಕ್ ಮಲ್ತೊಂದೆ ಎಪ್ಪುವ ಯಾನ್ ಪನ್ಪುನೀತೆ ಪ್ರತಿ ಒರಿಯಗ್ಲಾಕ್ಲ ಆಸೆದಂಚ ಮಾತೆರೆಗ್ಲ ಬಂಗಾರದೆ ತೊಂದ್ರೆ ಆವಡ್ ಪಂದ್ ಈ ಮಿನಿ ವ್ಲಾಗ್ ನೀಡ್ ಎಂಡ್ ಮಂತೊಂದುಲ್ಲೆ. ಥ್ಯಾಂಕ್ ಯು, ಬಾಯ್.